ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನ್ನಿತುಡೆ ಎಂಕಳ 77ನೇ ಸ್ವಾತಂತ್ರ್ಯ ದಿನಾಚರಣೆ ಆಚರಣೆ ಮಂತಂದುಲ್ಲ. ಮಗಲ್ರೊಳಲು ಆಲ್ದಲೆ ಫಸ್ಟ್ ಟೈಮ್ ಇಂಡಿಯಾದ ಫ್ಲಾಗ್ ನಲ್ಲಿ ಇತ್ತೆ ಪತ್ತೊಂದು ತುಲೆ ತುಲೆ. ಭಾರತ್ ಮಾತಾ ಕಿ ಜೈ! ಜೈ ಚಿನಿ! ಭಾರತ್ ಮಾತಾ ಕಿ ಜೈ! ತುಲೆ ಎಂಕಲ್ನ ಮುದ್ ಮಗಳ ತುಲೆ. ಇತ್ತೆ ಇನಿ ತುಲೆ ಎಂಕ್ಲ ಫಸ್ಟ್ ಟೈಮ್ ಫ್ಲಾಗ್ ಪತ್ತೊಂದು ಅಲ್ಲ. ಈ ಒಂಜಿ ನಮ್ಮ ಎಂಕಲ್ನ ಸ್ವತಂತ್ರ ದಿನತಾಚರಣೆ ಸಂಭ್ರಮಡು ಅಲ್ಲ ಉಳ್ಳಾಳು ತುಲೆ. ಆರೆಗ್ ಫಸ್ಟ್ ಟೈಮ್ ಒಂಜಿ ಸ್ವತಂತ್ರ ದಿನಾಚರಣೆ, ಫಸ್ಟ್ ಸ್ವಾತಂತ್ರ್ಯ ದಿನಾಚರಣೆ ಏನು ಎನ್ನ ಅಪ್ಪನೊಟ್ಟಿಗೆ ಮಲ್ತೆ ಅಂತ ಪಂಡದ್ದು ತುಳೆ. ಎಂಕ್ಲ ರಡ್ಡು ಜನತೆ ಎಂಕ್ಲ ಸ್ವಾತಂತ್ರ್ಯ ಆಚರಣೆ ಮಾಡ್ತದಲ್ಲ, ಓಕೆನಾ? ಮಾತ್ರಗಳ ಎನ್ನ ಕಡೆದು ಸ್ವಾತಂತ್ರ್ಯ ದಿನಾಚರಣೆ ಅಂಗವಾದ ಮಾತ್ರಗಳ ಎನ್ನ ಆರ್ಥಿಕವಾಯಿನ ಸೊಲ್ಮೆಲ್ ಪಂಡದಲ್ಲ. നമുക്ക് ಸ್ವಾತಂತ್ರ್ಯ ಪಂಡ 1947 ಆಗಸ್ಟ್ 15ಗೆ ನಮಕ್ ಸ್ವಾತಂತ್ರ್ಯ ತಿಕ್ಕಂಡು. ಪಂಡத்துல ನಮಕ್ ಈ ಒಂಜಿ ತುಲೆ ಫ್ಲಾಗ್ ತುಲೆ ನಿಗ್ಲು ತುಲೆ. ಕೇಸರಿ, ಬಿಳಿ ಬೊಕ್ಕ ಹಸಿರು ಪನ್ಪುನಂಚಿನ ಈ ಒಂಜಿ ಇಂದೆನ್ ತೂವೊಂದುಪ್ಪರ್. ನೆತ್ತ ಸಂಕೇತ ದಾಯ್ತ ಪಂಡ ಅಂದ್ ತೀರ್ ತಿಕ್ಕುಂಡು. ದೆಟ್ ನಡುತ್ತ ತುಲೆ ಚಕ್ರ ಪಂಡ ಅಶೋಕ ಚಕ್ರ. ಪಂಡ ಈ ಕೇಸರಿ ಕಲರ್ ಪಂಡ ನಮಕ್ ತ್ಯಾಗ ಬೊಕ್ಕ ಬಲಿದಾನ ಮಂತುನಂಚಿನ ಈ ಒಂಜಿ ಸಂಕೇತ ಆದಿಪ್ಪುಂಡು. ಬೊಲ್ತು ಪಂಡ ಪಂಡ ನಮಕ್ ಶಾಂತಿದ ಸಂಕೇತ, ಪಂಡ ನಮ್ಮ ಶಾಂತಿ ಪ್ರಿಯರಾದ ಉಪ್ಪುಡ ಪಂಡದು. ಗ್ರೀನ್ ದ ಸಂಕೇತ ಪಂಡ ಒಂಜಿ ಸಮೃದ್ಧಿಯ ಪ್ರತೀಕ. ಪಂಡ ಈ ರೀತಿದ ಒಂಜಿ ಮಲ್ತ್ ದೀತೆರ್. ಸೊ ತೂನಗನೆ ಬಾರಿ ಸೋಕ್ ತೋಜುಂಡು. ಪಂಡ ನಮ್ಮ ದೇಶ ಪಂಡ ನಮಕೊಂಜಿ ಎಮ್ಮೆ ಆಯಿನ ಒಂಜಿ ವಿಷಯನೇ. ಪಂಡ ನಮಕ್ ಈ ರೀತಿಡ್ ನಮಕ್ ಪಾತೆರೊಡು. ಬೊಕ್ಕ ಪ್ರತಿ ಒಂಜೆಕ್ಲ ಪ್ರತಿ ಒಂಜಿ ನಮಕ್ಲ ಸ್ವಾತಂತ್ರ್ಯಗು ಇತ್ತೆ ಈ ಒಂಜಿ ರೀತಿ ನಮ್ಮ ಪಾತೆರ್ನಲ್ಲ ಒಂಜಿ ಸ್ವಾತಂತ್ರ್ಯ. ಸೊ ಇಂಚಿನ ಪೂರ ನಮಕ್ ಈತ್ ಒಂಜಿ ಸ್ವಾತಂತ್ರ್ಯ ತಿಕ್ಕೊಡಂಡ ನಮ್ಮ ಹಿರಿಯಕ್ಲು ಏತ್ ಕಷ್ಟ ಬತ್ತಿರಂದ್ ಅಕ್ಲೆಗ್ ಗೊತ್ತು. ಪಂಡ ನಮ್ಮನ್ನು ಪೂರ ಫಾರಿನರ್ಸ್, ಪಂಡ ವಿದೇಶ ದೇಶದಕ್ಲು ಪೂರ ನಮ್ಮ, ಪಂಡ ಇತ್ತೆ ಬ್ರಿಟಿಷರ ಆವಡ್, ಅಗ್ಲು ಮುಗ್ಲು ಮಾತೆಲ್ಲ ನಮ್ಮನ್ನು ಆಳ್ವಿಕೆ ಮಂತೊಂದಿತ್ತೆರ್. ಸೊ ಅಗ್ಲ ಅಗ್ಲ ವಿರುದ್ಧ ಪೂರ ಪೂರ ಪೆಟ್ಟು ಮಂತದ್ದು ನಮಕ್ ಸ್ವಾತಂತ್ರ್ಯನು ಕೊಂತುದು ಕೊರ್ತೆರ್ ನಮ್ಮ ಹಿರಿಯಕ್ಲು. ಸೊ ಅಂಚಾದ ಆ ಒಂಜಿ ಸಂಭ್ರಮ ನಮ್ಮ ಮಲ್ತುದುಪ್ಪ. ಅಂಚ ಮಾತೆಲ್ಲ ಒಟ್ಟಾದ ಪಲ್ಲೆ, "ಭಾರತ್ ಮಾತಾ ಕಿ ಜೈ" ಒಂಜಿ ಮುದ್ರಾವಾಕ್ಯನು ಲೆಪ್ಳೆ. ಸೊ ದಂಡ ನಮ್ಮ ದೇಶ ಪಂಡ ನಮಕ್ ಆತೊಂಜಿ ಎಮ್ಮೆ ಆವಡ್, ಎಲ್ಲಿ ಆವಡ್, ಎಲ್ಯಡೆ ಆವಡ್, ಮಲ್ಲೆ ಆವಡ್, ನಮ್ಮ ಇಲ್ಲಲ ಆಂಡಲ ನಮ್ಮೊಂಜಿ ನಮ್ಮ ದೇಶದ ಒಂಜಿ. ಸೊ ಅಂಚ ನಮ್ಮ ಸ್ವಾತಂತ್ರ್ಯ ದಿನಾಚರಣೆ ಆಚರಣೆ ಮಂತದಲ್ಲ. ಅಪ್ಪ ಎನ್ನ ಕಡೆದು ಮಾತ್ರ ಒಂಜಿ ಸೊಲ್ಮೆಲ್ ಸಂದ ಒಂದು ಎನ್ನೊಂಜಿ ಎಲ್ಲಿ ಒಂಜಿ ಸ್ವಾತಂತ್ರ್ಯ ಬಗ್ಗೆ ಉಂತಾವೊಂದುಲ್ಲೆ, ಓಕೆನಾ? ನಿಖಿಲ್ ಒಂಜಿ ವೇಳೆ ಸ್ವಾತಂತ್ರ್ಯ ಮಿನಿ ಆಚರಣೆ ಮಂತಾರ್ನ ಕಮೆಂಟ್ ಮುಖಾಂತರ ತೆಗಿಪಡೆ. ಬೊಕ್ಕ ಎಂಕ್ಲ ಪೂರ ದಾಯ್ತೆ ಪಂಡ ದುಂಬು ಪೂರ ಸಾಲೆಡ್ ಪೂರ ಟೈಮ್ ಪೂರ ಎಂಕ್ಲ ಪ್ರತಿ ಒಂಜಿ ದುಂಬುದ ದುಂಬು ಎಲ್ಲಿ ಪೂರ ಎಂಕ್ಲ ದಾನೆ ಮಂತುಂಡ. ಈ ಒಂಜಿ ಸ್ವಾತಂತ್ರ್ಯ ದಿನದ ಆಚರಣೆ ಆಚರಣೆ ಪಂಡ ಸಾಲದ ಸುತ್ತಲ ಬತ್ತದ ಎಂಕ್ಲ ಜೈಕಾರ ಪಂಡದಂತ. ಪಂಡ ಪ್ರತಿ ಒಂಜಿ ಏರು ಪೂರ ದಿಕ್ಕು ಪೂರ ಪ್ರಯತ್ನ ಮಂತೆರ ಪಂಡ ಹಿರಿಯಾಗ್ಲು ಅಗ್ಲ ಪುದರ್ಲೆತ್ತದ್ ಅಗ್ಲಿಗೆ ಜೈ ಕಾರ ಪಾಡೋದಂತ ಒಂಜಿ ಒಂಜಿ ಮೆಮೊರಿ ಪೂರ ಇತ್ತೆ. ಪಂಡ ದುಂಬು ಪೂರ ಪಂಡ ಸ್ಕೂಲ್ ಟೈಮ್ ಪೂರ ಇತ್ತೆಲ್ಲ ಸ್ಕೂಲ್ ದವಳೆ ಪೂರ ಇಂಚಿನ ಪೂರ ಒಂಜಿ ನಿಕ್ಲೆ ತೂಯೆರೆ ತಿಕ್ಕು. ಪಂಡ ಸ್ವಾತಂತ್ರ್ಯ ದಿನಾಚರಣೆ ಆಚರಣೆ ಮನ್ಪುನಂಚಿನ ಒಂಜಿ ಸಂಭ್ರಮ. ಸೊ ಅಂಚಾದ್ ಈ ಒಂಜಿ ಸ್ವಾತಂತ್ರ್ಯ ದಿನದ ಸಂಭ್ರಮ ಸಡಗರಡ್ ನಮ್ಮ ಮಾತೆರ್ಲ ತೇಲೊಂದುಲ್ಲ. ಸೊ ಅಂಚಾದ್ ಎನ್ನ ಕಡೆ ನಿಕ್ಲೆ ಮಾತೆರ್ಲ ಎನ್ನ ಕಡೆ ನಿಕ್ಲೆ ಮಾತೆರ್ಲ ಒಂಜಿ ಆರ್ಥಿಕವಾಯಿನ ಒಂಜಿ ಶುಭಾಶಯನು ಪಂಡೊಂದುಲ್ಲೆ. ಅಂಚನೆ ಎನ್ನ ಕಡೆದು ಸೊಲ್ಮೆಲ್ ಪಂಡೊಂದುಲ್ಲೆ. ಸೊ ನನದ ನನ ಆಯಿನಾತ್ ಎಡ್ಡೆಡ್ಡೆ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದುಪ್ಪುವ. ಇನ್ನೊಂಜಿ ಸ್ವತಂತ್ರ ದಿನಾಚರಣೆದ ಪ್ರಕಾರ ಒಂಜಿ ಎಲ್ಲಿ ಒಂಜಿ ವಿಡಿಯೋ ಮಂತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆಂಡ ಎಂಕ್ಲೆ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದುಪ್ಪುವ. ಬಾಯ್ ಬಾಯ್.